Hi lovebirds family. Nice. Bye good and so only the next date by gang the next date and ಅಮ್ಮ ನಡೆ ಬೈದೆ. ಸೊ ಎಲ್ಲ ರೂಟೀನ್ ಮುಂತಾನೆ ತೋಜ ಆಪುಂಡು ಬಟ್ ಆಡೆಗ್ ಫೋರ್ ಉಂಡು ಸಂಡೇ ಫೋರ್ ಉಂಡು. ಸೊ ಆತ ನಾನು ಸಿಂಗಲ್ ಮ್ಯಾನ್ ಶೋ ಪನ್ಪಿರ್ತಿಲ್ಲ ಅಂಚ ಲವ್ ಬರ್ಡ್ಸ್ ಮೇರ್ ತೋಜುನ್ ಕಮ್ಮಿ. ಸೊ ದಪಂಡ ಇರುತ್ತೆ ಐಕೋಸ್ಕರ ಇತ್ತೆಲ್ಲ ಅರೇನ್ ಕಾತು ಕಾತದೆ ನಾನು ಐಫೋನ್ ಮಲ್ಪುನ ವೀಡಿಯೋನು ಎಲ್ಲ ವ್ಯೂ ಓಡೆ ಮಲ್ತೊಂದಿಲ್ಲ. ದಪಂಡ ಎಂಕ್ ಒಂಜಿ ವಿಡಿಯೋ ತಿಕ್ಕಿದಲ್ಲ ಬಾರಿ ಕಷ್ಟ ಆಪುಂಡು ದಪಂಡ ಕಂಟಿನ್ಯೂ ಮಾಡೋಂದಿಲ್ಲ ಐಕೋಸ್ಕರ. ಸೊ ಇದ ಕೋಡೆ ಕೋಡೆ ಒಂಚೂರು ವಿಡಿಯೋ ಮಂದೆ ರಾತ್ರಿ ಬೊಕ್ಕ ಪೂರ ಉಲ್ಲೇರತೆ. ಸೊ ಐಕೋಸ್ಕರ ಸ್ಟಾರ್ಟ್ ಮಾಡ್ತದೆ ವಿಡಿಯೋ. ಸೊ ಏನ್ ಮಾತಾಡ್ಲೇರು ಎಂದಿನ ಒಂದು ಇಲ್ಲಾಡ್ ಪೂರ ನೋಟೆ ಶೇರ್ ಮಾಡ್ತಾರೆ. ಸೊ ಗೈಸ್ ಒಂಜಿ ಉಲೈ ಪೋಯತೆ ಗಾಯ್ಸ್ ತುಲೆ ಮಾಮಿನ ಮೊಬೈಲ್ ಫುಲ್ ಮೊಬೈಲ್ ತೋದಿಲ್ಲ ಬಾರಿ ಬಿಸಿ ತುಲ್ಲೇರು. ಅದೇ ಮುಗ್ಲೆ ಎಲ್ಲ ಚಿಕ್ಕಮ್ಮ ನಿಗುಲು ಬೇರೆ ತೂದುಪ್ಪಾರು ಒಯ್ಟ್ ಲಗೋರದ ವೀಡಿಯೋಡು ಬಟ್ ಫಸ್ಟ್ ಎಂಕಲ್ನ ಫಸ್ಟ್ ಚಾನಲ್ ಪಾಡಿತ್ತೆ. ಸೊ ಅಂದಾದ್ರೆ ಮತ್ತೆ ಮೇಕಪ್ ಮಾಡ್ತಾರೆ ಎತ್ತಿನ ರೀತಿಲ ತೋಜ ಆವಡತೆ ಇದ್ದೆ. ಬಟ್ ಎಂಗಲ್ಲ ನೋ ಸ್ಕ್ರಿಪ್ಟೆಡ್, ಎಂಗಲ್ಲ ಲಾಗಿ ಎಂಗಲ್ಲ ಚಾನಲ್ ಉಂಡು ನೋ ಸ್ಕ್ರಿಪ್ಟೆಡ್. ಸೊ ನೆಕ್ಸ್ಟ್ ಬಲೆ ಗೈಸ್ ಲೇ ಪೋಯ್ ಮೂರು ರಡ್ಡು ಜನ ಹುಟ್ಟೋದಿಲ್ಲೇರು, ರಡ್ಡು ಜನ ಹುಟ್ಟೋದಿಲ್ಲೇರು ಗಾಯಸ್ ತುಲೆ ರಡ್ಡು ಜನ ಹುಟ್ಟೋದಿತ್ತೇರು ಇದ್ದಾರೆ. ಹತ್ತು ದಾದ ಸ್ಪೆಷಲ್ ಕೇಳಿ. ಮಾಮಿ ದಾದ ಸ್ಪೆಷಲ್ ಇನಿ ಕೊಪ್ಪಡಚ್ಚಿರ್ಗೆ ಪೂರ ಎಲ್ಲ ಒಂಚೂರು ತುಂಡು ಮಂತದಿಯೆ ದಾದಾರಿ ಅಂಚಿನ ಮಾರೆ ಬಾಯಿ ಸರಿ ತಿಕ್ಕೋಡದ. ಕರೆಕ್ಟ್ ಸಾಮಾನು ಪೂರ ಪಾಡ್ದಾರದೆ. ಎಂಗಲ್ಲ ಒಂದು ವ್ಯೂವರ್ಸ್ ನಕಲು ಒಂದು ಆಯ್ ಬನ್ನಿ, ವ್ಯೂವರ್ಸ್ ನಕಲು ಆಯ್ ಬನ್ನಿ. ಹಾಯ್ ಬಾಯ್. ಅಡೆಗೆ ಬಾಯ್ ಅಪ್ಪಿ ಬಾರಿ ಬಿಸಿ ಇಲ್ಲೇರು. ಸೊ ಗೈಸ್ ಇನಿ ಮೈಕ್ ದೊಂತೆ ಪ್ರಾಬ್ಲಮ್ ಆವು ಚೂರು ವಾಯ್ಸ್ ಮೆಲ್ಲಕ್ಕೆ ಏನು ಬಟ್ ಮೈಕ್ ಇದ್ದಿ ಪೂರ ಅವಲೇ ಉಂಟು ಪೂರ ಬಿಡ್ತಾ ಇದೆ. ರಾ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಇತ್ತನೆ ಸ್ಟಾರ್ಟ್ ಮಾಡ್ತೆ. ಸೊ ಎನ್ನ ಗೀತಕ್ಕ ಒಲ್ಲೇರು ಗೊತ್ತು ಜಿ ಗೀತಕ್ಕ ನಾನು ತೂದ್ ಬರ್ಕ ಒಲ್ಲೇರಿಯ. ಗೀತಕ್ಕ ದೆಂಗದ ಬಿಲ್ದೇರು ಆರು ಸ್ಟೋರ್ ರೂಮ್ ಕೂಡ ಬಾರಿ ಬಿಸಿ ಏಪಲ ಕ್ಲೀನಿಂಗ್ ಕ್ಲೀನಿಂಗ್ ಉಲ್ಪೇರ್ ಆರ್ತದೆ ಖಾಲಿ ನಮ್ಮ ಸೈಡ್ ಪ್ಲೇಸ್ ಮಾತ್ರ ತೋಜಂತು. ಸೊ ಸ್ಟೋರ್ ರೂಮ್ ಲೈ ಸ್ಟೋರ್ ರೂಮ್ ಲೈ ಕುದೊಂದೇರು ಗಾಯ್ಸ್. ಕೋಡೆ ಬೊಕ ಎನ್ನ ಅಮ್ಮನಿಲ್ಲದಲ್ಲ ಹೋಮ್ ಟೂರ್ ಮಲ್ಪರೆ ಗುಂಡು ಫಸ್ಟ್ ಫಸ್ಟ್ ಚಾನೆಲ್ ಮಲ್ತಿದ್ದೆ. ಈ ಅಂತ ಟೈಮ್ ಉಂಡತಿ. ಸೊ ತೂಕ ಮಲ್ಪುಗ ಮುಲ್ತಲ್ಲ ಹೋಮ್ ಟೂರ್. ಗೀತಕ್ಕ ಬಲಿಪಿದೆ ಗೀತಕ್ಕ ಆರ್ ಬರಂದಿಜ್ಜೇರು. ಆರು ಕ್ಲೀನಿಂಗ್ ಅವಳಿಗೆ. ಸೊ ಅದಕ್ಕೋಸ್ಕರ ಕೋಡೆ ಗಾಯ್ಸ್ ಎನ್ನ ಚಿಕ್ಕಮ್ಮನ ರಡ್ಡು ಜನತ ಪೆಟ್ಟ ಆಗಿರ್ತೇನೆ. ಆ ವಿಡಿಯೋ ನಾನು ಕ್ಲಿಪ್ಪಿಂಗ್ ಮಾಡುವೆ ನಾನು. ಆ ಪೆಟ್ಟು ತೀರದನಿಗೆ ಸತ್ಯ ಮಸ್ತ್ ತೆಲಿಕೆ ಬರು. ಆಕ್ಚುಲಿ ಗಾಯ್ಸ್ ಮೊಲ್ ರಡ್ಡು ಜನ ಉಡ್ಡೊಂದುಲ್ಲೇರು ಮೊಗಲ್ ರಡ್ಡು ಜನಲ ಎನ್ನ ಚಿಕ್ಕಮ್ಮನಕ್ಲು. ಸೊ ಒಂಜಿ ಮೆರೂನ್ ಕಲರ್ ಡ್ರೆಸ್ ದಾರು ವಿದ್ಯಾ ಆಂಟಿ ಆರು ನಾನು ಏಪಲ ಸೂಂಟಿ ಲೆಪ್ಪುನು. ಸೊ ನೆಕ್ಸ್ಟ್ ಅವು ಸುಲೋಚನಾ ಆಂಟಿ ಆರ್ನ ಅರೆ ನಿಂಕುಲ್ ದಾದ ಲೆಪ್ಪುನು ಬಂಡ ಪಿನ್ನಿ ಆಂಟಿ ಲೆಪ್ಪುನು. ಸೊ ಯಾನ್ ಫಸ್ಟ್ ಪೂರ ಪಾಡ್ದಿತ್ತೆ ಆಕಲ್ನ ವೀಡಿಯೋ. ಸೊ ದಾದ ವಿಷಯ ಪಂಡ ಎನ್ನ ವಿದ್ಯಾ ಆಂಟಿನ ವೀಡಿಯೋ ಎನ್ನ ಸುಲೋಚನಾ ಆಂಟಿಡ ಉಂಡು. ಸೊ ಆರ್ನ ಮೊಬೈಲ್ ಉಂಡು, ಆರ್ನ ಮೊಬೈಲ್ಗೆ ತೊಂದರೆ ಟ್ರೈ ಮಂತೊಂದಿಲ್ಲ ಆರ್ ಕೊರೊಂದೇ ಇಜ್ಜೇರು. ಸೊ ಐಕೋಸ್ಕರ ರಡ್ಡ ಪೊಲ ಉಡ್ಡೊಂದಿಲ್ಲ ತೂಲೆ ಎಂಚ ಪೆಟ್ಟು ಅಂತೊಂದು ಬಂದು. ಅವೆಲ್ಲವೋ ಪಂಜಿ ಲಕ್ಕುನೆ ಲಕ್ಕರದಿರುಜಿ ಲಕ್ಕರದಿರು. ಎನ್ನ ಆಂಟಿಗ್ ಬಲ್ತ್ ಬಲ್ತದು ಸುಸ್ತಾದ್ ಬೋತುಂಡು ಜಗೆ ಬರೋದುಂಡ್ಲ ಪನೊಂದುಲ್ಲೇರು. ಸೊ ಗೈಸ್ ಒಂದು ದಾದನ ಆ ದಿನ ಬಾಯ್ಕೆದ ರಾತ್ರೆ ಒಂಜಿ ಫನ್ ಆದಿತ್ತೀನಿ. ಮೊಕುಲು ಪೂರ ಬತ್ತೆರಡ ನಮನಿಲ್ಲ ಒಂಥರ ಜಿಗ್ಗ ಪನ್ಪೆಡ್ತುಲೆ ಅಂಚ. So next the video continue ಆಪುಂಡು ತೂಲೆ. Guys ಮೂಲು ಬಾಯ್ಕೆದಾನಿ ಮೇರೆನ ವನಸ್ ಮೇರ್ನ ಒಂಚೂರು ವನಸ್ ಲೇಟ್ ಆದಿತ್ತು ಆಂಟಿನ. ಸೊ ಆಯ್ತ ಬಗ್ಗೆ ಡಿಸ್ಕಷನ್ ಆವೊಂದುಂಡು ಮೂಲು ತುಲೆ ಅರ್ಧಾದ ಪನ್ಪೇರಂದು. ನಾದು ಬಿನ್ನಿ ಎರೆಂದೂರುನು ಕೋಡೆ ಬಾಯ್ಕೆಗ್ ಪಾಪ ಲೇಟ್ ವನ ಸುಂತೀನಿ ಆಯ್ಕೋಸ್ಕರ ಇತ್ತೆ ಮನೊಂದಿಲ್ಲೇರೆ ಒಂಜಿ ಬಿನ್ನಿನ ಒಂಜಿ ಎನ್ನಿ ಯಾನ್ ಏಪು ಬರ್ಪೆ ಏಪು ಬರ್ಪು ಜಿಂದ್ ಬಂಡ್ರೆ ಅಬ್ಬುಜಿ ವೀಡಿಯೋಡು. ಹಾ, ಮಾಮಿನ ಗಜಿಪ್ಪಂಡ ಗಜಿಪಿ ಅದೇ ಬಾರಿ ಶೋಕ್ ದುಪ್ಪಡ ಹೆಚ್ಚಿದ್ ಮಾತ್ರ ಒಂದು ಮಾಮಿ ಮಲ್ಲಿನ ಆಯ್ತದ ಮುಂಚಿನ ಬಿಡು. ನೆರ್ದು ನೆರ್ದು ಜೈದಿನ. ಹಾ, ನಡೆದು ನಡೆದು ಜೈದಿನ ಅಂದ್ರೆ ಊದೊಂದ್ ಬರ್ಪೆ ಯಾನ್ ಒಪ್ಪಡ ಹಚ್ಚಿರಿ ಜಪ್ಪುನಗ ಮಾತ ಬರ್ಪೆ ಬಂತಿ ಬಂದಿತ್ತೇರ್ಗೆ ಗಾಯ್ಸ್ ಮೇರೆ ಜತ್ತಿನಿ. ಸೊ ಬಂದಿತ್ತೇರ್ವಿ ಒಂಜಿ ವೀಡಿಯೋಡು ಯಾನ್ ಊದೊಂದ್ ಬರ್ಪೆ ನನ್ನ ಅಕ್ಲೇನೆಂದು ಏರ್ಲ ಬೈಜೇರು ಅಂದ್ ಮಾಹಿತಿ ದಿನಕ್ಲೆ ಇರೆಲ್ಲ ಸೇರಾದತೆ. ಅದೇ ಹಾ ತಂದು. ಹಾ, ಅದೇ ಮಾಮಿ. ಹಾ ಹಾ ಹಾ. ಎಸ್ ಅನೇರ್ನ ಇರೇನ್ ರೈಸ್ ಆಗತ್ತ ಯೂಟ್ಯೂಬ್ ಬಿಡು, ಇರೇನ್ ಯೂಟ್ಯೂಬ್ ರೈಸ್ ಆಗ ಏರ್ಲ ಅನ್ಪುಜೇರ ಅಂದ್ ಅವು ಏರ್ಲಿ ರೀ ಫ್ರೆಂಡ್ ನಗುಲು ಏರ್ಲಿ ಇಜ್ಜಿರತೆ. ಹಾ, ಅವು ಅಂದು ನಾನು ಮತ್ತೆ ಫಸ್ಟ್ ಉಪ್ಪಳಚ್ಚಿ ಬೇರೆ ದಿಯರ, ಫಸ್ಟ್ ಉಪ್ಪಳಚ್ಚಿ ಬೇರೆ ದೀತೇರ್ ಗಾಯ್ಸ್. ಪೂರ ಐಕ್ ಸಾಮಗ್ರಿ ಪೂರ ರೆಡಿ ಆತಂಡು, ಗಜಿಬಿಜಿ ಆತಂಡು ಕೋಡೆ. ಅಂಚಾದ ಫುಲ್ ಕ್ಲೀನಿಂಗ್ ಉಡುಲ್ಲೇರು ಮಾತ. ಸೊ ಅಂಚಾದ ಕೈಕ್ ತಿಕ್ಕೊಂದಿದ್ದೇರಿ ಏರ್ಲ. ಯಾನೊಂಜಿ ವಿಡಿಯೋ ಮಂತೊಂದಿಲ್ಲ ಅಂಚಿಂಚಿ ಪೋಂದು ಮಂಗಲಕ. ಸೊ ಎನ್ನ ಮೆಗ್ದಿ ಕುಲ್ದಲ್ತುಲೆ ಈ ಥರ ತಾಲೆ ವಿಡಿಯೋ ಅಂತ ಅಂತೀನಿ. ಸೊ ಒಂಚೂರು ನಮ್ಮ ಪಿದೆ ಇದೆ ವ್ಯೂ ತೂವೊಂದು ಬರ್ಕ. ಮಸ್ತ್ ಜೋರ್ ಬರ್ಸಲ ಬರೊಂದುಂಡು. ಕೋರಿಲು ಪೂರ ಚಂಡಿ ಪುಂಡಿ ಆತ ತೂವೊಂದು ಪಾರೆ. ಯಾನಿಕ್ಲೆ ಬ್ಯಾಕ್ ಕ್ಯಾಮರಾ ಇಟ್ಕೋಜಾವೆ ಗಾಯ್ಸ್. ಕೋರಿಲೆ ಪೂರ ತುಲೆ ಫುಲ್ಲು ಚಂಡಿ ಪುಂಡಿ ಚಂಡಿ ಪೊಂಡಿ ಆತ. ಚಂಡಿ ಕೋರಿ ಚಂಡಿ ಕೋರಿದಲ್ಲ ಕಣೆ ಆತ ಇಜಿನಲ್ಲ ಚಳಿ ಬರ್ತದ ಜೋ ಕೋರಿಲೆ ಪೂರ. ಗಾಯ್ಸ್, ಬೋಡೆ ಮಸ್ತ್ ದರ್ಶನದಾರೆ ಬೇಲೆಡ್ ಎನ್ನ ಅಪ್ಪೆ ಮೇರೆ ಗೇರ್ಸತಿ ಬರ್ಪೇರ ಆಸತಿ ನರಂದ ದಿನ ಇಜ್ಜಿ ಮೆರ್ಪಟ ತಿನ್ನಂದೆ ಪೋದ ದಿನ ಇಜ್ಜಿ ಮೇರೆ ಎಕ್ಕುಡದಿ. ಕಣತೆ ಮಾತ್ರ ಹೆಲ್ಪ್. ಕುಲ್ಲೆ ಗಾಯ್ಸ್, ಆಗ ಕಣ್ಣಲ್ಲಿ ಏತ್ ಉದಾರಿ ಪಂಡ ಒಂಜಿ ಬೇರೆ ಮಲ್ಪರ್ ಬುಡ್ಪುಜೇರು ಸೀರಿಯಸ್ಲಿ. ಅರೆ ಅದ ಪಂಡ ಅರೆಗ್ ಒಂಜ ಡೇ ಶಿಫ್ಟ್ ಉಪ್ಪುಡು, ಒಂಜ ನೈಟ್ ಶಿಫ್ಟ್ ಉಪ್ಪುಡು. ಇರ್ engineering engineering supervisor. ನಮ್ಮ ಹಾಸ್ಟೆಲ್ ಸೂಪರ್ವೈಸರ್ ಆದ. ಸೊ ದಾದ ಡ್ಯೂಟಿ ಅಂಚಿನ ಹತ್ರ ದಾಲ ಪರ್ಲಾಪುಡಿ ಅಂಚ ಅದು ಕಾರಣ ಮಸ್ತ್ ಹೆಲ್ಪ್ ಹೆಲ್ಪ್ ಇದೆ. ನಾನು ತೋಜಾದಿತ್ತು ಲಾಸ್ಟ್ ವೀಕ್ ಬರ್ತಿರ್ತೀರ ಈ ಸತಿ ಪೋಯ್ ನಾಳೆ ಬೇಗ ಪೋಯ್ ಹೇಳಿದ್ದು. ಸೊ ಅಂಚಾದು ಐಗೆ ನಪ್ಪೆ ನೆರ್ಪಿನ್ಗೆ ತಗೊಂಡೆ ನಮ್ದು ಬೇಲೆ ಮಲ್ಪುಜೇರಿ ಇಲ್ಲದ ಐಕಸ್ಕರ ಅದೇ ನೀರು ಅದು ಎಕ್ಕಡೆ ಬೇಕಾದ ಮಲ್ಪುದು. ಮುರ್ಚಿ ಅವು ಪುಸ್ತಕ ಜಾರು ಬೆಪ್ಪಡ ಮಾರ್ರೆ ತೂಲೆ ಗಾಯ್ಸ್ ಕೆನರ್ ದಿತ್ತೆ ಐಕ ಆಸೆಂದಿಗೆ. ಸೊ ಐಕೊಂಜಿ ಬಲಸಂದುಲ್ಲೇರು. ಕೊಡು ಸೂಪರ್. ಮೈಕ್ ಲಜ್ಜಿ. ಇಲ್ಲೇ ಗಾಯ್ಸ್ ನಾನು చెప్పి వంట ಮಾಡ್ಬೇಕು ಇನ್ನೂರು దించలే ನಾನು చెప్పింది లేదు. ಗಾಯ್ಸ್ ಮಾಧ್ಯಮಲಮ ಬೇಲೆಪುರ ಎನ್ನ ಯಜಮಾನ್ರು ಬತ್ತೇರು ಗೈಸ್ ಬತ್ತೇರ್ತುಲೆ ನಮ್ಮ ರಾಜರು ಪ್ರಮೋದ್ ರಾಜರು ಬರಿಟ್ಕೊಂಡಿರಿ. ಪ್ರಮೋದ್ ರಾಜ್ ಮುಲ್ಕಿ. ಅಂದ್ ಪ್ರಮೋದ್ ರಾಜ್ ಮುಲ್ಕಿ ಎಂಚ ಎಕ್ಸ್ಪೀರಿಯನ್ಸ್ ಬಡಿ ದಿನ ಕಡ ಬಡ್ದು? ಬಾರಿ ಜಾಲಿ. ಬಾರಿ ಜಾಲಿ. ಅವು ಗೊತ್ತ ಅನ್ಕೊಡೆ ಸಿಂಗಲ್ ಪರ್ಸನ್ ಪೂರ ಡ್ರಾ ಪೂರ ಪಾರ್ದಿತ್ತೇರು ಬೊಕ ಬಲ್ಲೆ ಎಂಚ ಎಕ್ಸ್ಪೀರಿಯನ್ಸ್? ಓ ಏರ್ನ ತುಕೆ ಪರ್ಸ್ ದಾದ ಪರ್ಸ್ ಪರ್ಸನ್ ಕಾಸಿಂಜಿಗೆ ತುಲೆ ಗಾಯ್ಸ್ ಮೇರ್ ತುಲೆ ಎಂಗಲ್ನ ಮಾಮಣ್ಣೆ ಇದು ಒಂಜಿ ಡ್ಯಾನ್ಸ್ ಉಂಡೇರ್ನ. ಏ ಒಂಜಿ ಪದ್ಯ ಪನ್ಲೆ ಯೋಗಿಶಾಮ, ಒಂಜಿ ಪದ್ಯ ಪನ್ಲೆ ಪ್ಲೀಸ್. ಒಂಜಿ ಒಂಜಿ ಪದ್ಯ ಪನ್ಲೆ. ಅತ ತೀರ್ನೊಂಜಿ ಪದ್ಯ ಬನ್ನಿ ಒಂಜಿ ಪ್ಲೀಸ್, ಒಂಜಿ ಪದ್ಯ ಬನ್ನಿ ಪ್ಲೀಸ್, ಒಂಜಿ ಒಂಜಿ. ಕಮೆಂಟ್ ಪಾಡುವಾರೆ ಪನ್ಪ. ಅಂದ್ ಬೇರೆ ಯೋಗೀಶ್ವರ್ ಕಮೆಂಟ್ ಪಾಡುವೇರಿ ಏಪಲ. ಹಾ ಒಂಜಿ ಪದ್ಯ ಅನ್ನಿ, ಭಜನೆ ಬನ್ನಿ ಇರಿ, ಭಜನೆ ಸೂಟ್ ಆಪಿ. ಹಾ ಅಂತದ್ದು ಮಾಮಿಗೆ ಪದ್ಯ ಬಲ್ಲ ಅಂತಾರತ್ತ ಹೆಂಗ? ಎಲ್ಲಿರುವೆ? ಎಲ್ಲಿ? ಬನ್ನಿ ಬನ್ನಿ. ಮನವ ಕಾಡುವ ರೂಪಸಿಯೇ, ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿಯೇ, ನೀನು ಎಲ್ಲಿರುವೆ? ಅಮ್ಮೋಲಿರುವೆ. ಬಗ ಬೇತೆ ರೂಪಾಸಿ ಇಲ್ಲ ಇರ್ತಾರ ನಿಂತು ರೂಪಾಸಿ. ರೂಪಸಿ ಎಲ್ಲ ಅವ್ರ ಮೂಲು ರೂಪಸಿ ಮೂಲು ಉಂಡು. ಹಾ ಬಗ ಬೇತೆ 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 ಬೇತೆ. ಕರಾಯಿಸಿ. ಸ್ಟೆಪ್. ಒಂಜಿ ಸ್ಟೆಪ್ ಪ್ಲೀಸ್. ಮೂಲು ಆಡ್ದಾನೆ ಇಜ್ಜಿ. ಹಾ ಒಂಜಿ ಸ್ಟೆಪ್, ಒಂಜಿ ಸ್ಟೆಪ್. ಅಕ್ಕನ ಕಲಾ ಗಾಯ್ಸ್. ಯಾ ಎಡತ್ತು ಎಡತ್ತು. ಯೋಗೇಶ್ ಪ್ಲೀಸ್ ಅಲ್ತಿರ್ದು ಮಲ್ತಂಬರಿ ಅಲ್ತಿರ್ದು ಅಲ್ತಿರ್ದು ಜಕ್ಕಣಕ ಗೊತ್ತುನ್ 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 ಇದೆ ಗೊತ್ತುನ್ ಜಕ್ಕಣಕ ಪಿನ್ನೆ ಜಕ್ಕಣಕ ಮಂಪಿ ಪ್ಲೀಸ್ ಜಕ್ಕಣಕ ಎಂಚೆಯೇ. ಗೈಸ್ ಮಧ್ಯಾಹ್ನ ಒಣಸು ಕುಳ್ಳೋದಿಲ್ಲ ಪೂರ ಬಾಕಿದಕ್ಕೂ ಪೂರ ಬಿಸಿ ಇಲ್ಲ ಇದೆ. ಸೊ ಇಂತ ಸ್ಪೆಷಲ್ ದಾದ ಬಂಡ ಮೀನ್ ಸಾರು ಬಂದಿರಿ ಅಲ್ಪ ಉಪ್ಪಡ್ ಹಚ್ಚಿರಿ ಅಲ್ಪ ಕೊಂಚ ಕೋಡದ ಕೋಡದ ಸುಕ್ಕ ಉಂಟು. ಇದು ಪೂರ ತಿಳಿ ಪೂರ ಒಣಗಿಲ್ಲ ಇದು ನಾಲ್ಕು ಜನ ಕುಲ್ಲೇರಲ್ಲ ಒಣಸು ಅಂತಾರೆ. ಅರಗಂಚೂರು ಝೂಮ್ ಬಿಡ್ತೋಯ್ತಾರೆ ಇಲ್ಲಿ ಕೂಡಿ ಬಿಡ್ಲಿ ಇನ್ನು ಮಲ್ಲ ಕೂಲಿ ದಾಳಿಂಬೆದ ಕೂಲಿ ಇದು. So guys ನನ್ನ ಒಣ ಸಾದ್ ತಿಕ್ಕುವೆ ಒಣ ಸಾದ್ ದಾದ ಆಪುಂಡು ತೂಕ. ಸೊ ಗಾಯ್ಸ್ ಮೂಲು ಮಸ್ತ್ ಮಲ್ಲ ಕಾಮಿಡಿ ಆತಂಡು. ದಾದ ಪಂಡೆ ಅನ್ ಪಾತೆರಂದೆ ಉಲ್ಲೆ and mic connect ಆತಿಜಿ. So ಯಾನ್ ಮೈಕನ್ನು ಕನೆಕ್ಟ್ ಮಂತಿನೆಡ್ದಾವರ ಆಡಿಯೋನು ಕೇನೊಂದಿಜ್ಜಿ ದಾಪಂಡೆ ಯಾನ್ ಟೆಸ್ಟ್ ಮಂದಿಜಿ. ಸೊ ದಾದಾನ್ ಬಲ್ಲೆ ಮಸ್ತ್ ಜಾಲಿ ಇತ್ತಂಡು ವೀಡಿಯೋ. ಎಂಕೆ ಬೇಜಾರಾಂಡ್ ಮಾತ್ರ ದಾಪಂಡೆ ನಮ್ಮ ಮಾಮ ಪದ್ಯಪುರ ಪನ್ಪಿನ ವೀಡಿಯೋ ಇತ್ತಂಡು ನೆಟ್. ಸೊ ಅಕುಲು ಪಿದಡೊಂದುಲ್ಲೆರ್. ಸೊ ಫಂಕ್ಷನ್ ಆಯ್ಬೇಕು ಅಂಚೆನೆ ಮಾತೆರ್ಲ ಪಿದಡೊಡೆಯತೆ. ಸೊ ಮಸ್ತ್ ಜನಕ್ಕೆ ಏನು ಅಂತಾರೆ ಎನ್ನ ಅಮ್ಮ ಏರು ಪಂದು. ಸೊ ಮೇರ್ ತುಲೆ ಎನ್ನಮ್ಮ ಗೀತಕ್ಕ ಗೀತಕ್ಕ ಅಂದ್ಲೆಪ್ಪುನಿ ಅನರೇನು. ಸೊ ಬಾಯ್ಕೆದ ವೀಡಿಯೋಡು ಅರ್ ಬಾರಿ ವಿಸಿಟ್ ತೇರ ಅಂದು ಇಲ್ಲು ಎನ್ನ ಮಾಮಡನ್ ಪನೊಂದಿತ್ತೆ ಸಾಂಗ್ ಪನ್ಲೆ ಐಕ್ ಮಾಮೀನು ಒಯ್ತದಾರಿ ಇಲ್ಲ ಬಲ ಪಂದು ಪನೊಂತೇರು. ಸೊ ಐಕ್ ಒಯ್ಪರೆ ಪೋಯೇರು ಆರ್ ಬಲ್ತೇರು ಮಾತ್ರ. ಸೊ ಪದ್ಯ ಪಂಡ್ರೆ ರೆಡಿ ಆಯರು ಆಂಡದ ದಾನ್ ಪುಲ್ ವಾಯ್ಸೇ ಬೈಜ್ಜಿ. ಉಲ್ಲೇರು ಬಾಲೆಗಿತ್ತಂಜಿ ಬಾಲೆ ಬೈದಲು useless piece. Useless piece ಅಲ್ಲಿ useless piece useless piece only piece. ಬಾಬಾ ಏರಪ್ಪ ದೆತ್ತುಕೊರ್ನಿದೆ ಗವು ಮುಸುಂಬಿ ಮಾತಾಡಲ್ಲ ಕೇಂಡು ಲಾಸ್ಟ್ ಗಾರ ಒಂತಿಕ್ಕಿ ಏರು ದೆತ್ತುಕೊರ್ರೆ. ಮಾಮಿನಗುಳು ಪೋಯಿನತೆ ಚಿಕ್ಕಮ್ಮನಗುಳು ಇರ್ನ ದೊಡವ ಪೋಯಿನತೆ ದೊಡಮನ ಏರಿ ದೊಡಮತ ದೊಡಮ ಪೋಯಿನತೆ. ಬಾಬಾ ಎ ಫೋರ್ ದಾದೆ ಬಾಬಾ ಎ ಫೋರ್ ಬಲ್ಲೆ ಹಾ ದಾದೆ ಬಿ ಫೋರ್ ದಾದೆ ಬಿ ಫೋರ್ ಪ್ರತಿ ತಿಂಪಿ ನೀರು ನಾ ತಿಂಪಿ ನೀರು ಶೋಕುಂಡೆ ಆರೆಂಜ್ ಶೋಕುಂಡೆ ಮುಸಂಬಿ ಅತ್ತಪ್ಪ ಅವು ಆರೆಂಜ್ ಅವು ಆರೆಂಜ್ ಅದೇ ಓ ಫಾರ್ ಆರೆಂಜ್. ಹಾ ಮುಸಂಬಿ ಅತ್ತಿ ಅವು ಆರೆಂಜ್ ಅದೇ ಮುಸಂಬಿ ವಾ colour green colour ಅತ್ತ ಇರ್ ಕಲ್ತು ಕಲ್ತು ಬರ ಕಲ್ಪನ ಆರೆಂಜ್ ಅತ್ತೆ ಇರಂಜಿ ಶಾಲೆ ಪೋತೀನಿ ಪ್ರಜ್ಞಾ ಅವು ಆರೆಂಜ್ ಸತ್ಯ ನಾಚಿಕೆಟ್ಟುವರ ಸತ್ಯ ಅತ್ ಆಯ್ತಾ ಕಲರ್ ತುಲೆ ಮುಸುಂಬಿ ಅಪ್ಪ ಲಂಚ್ ಒಪ್ಪುಣೆ ಕಾಲು ತಿನ್ರೆ ಅವರು ಇಂಚಿ ಮುಸುಂಬಿ ದಾದೇನ್ ತೋಜೋಡು ದಾದೇನ್ ತೋಜೋಡು ಆರು ಗಣೇಶರ್ನ ಬೊಡದಿ ಗಣೇಶರ್ನ ಬೊಡದಿ ಬಾಬಾ ಆರೆಂಜ್ ಅವೇ ಮುಸುಂಬಿ ಅತ್ತು ಎಂಜಿನ ಆರೆಂಜ್ ಆರೆಂಜ್ ಏರ್ನ ಮಧ್ಯೆ ತೋಜೋಡು ಇರ್ ಬರೋಡು ತೋಜೋಡು ಅಂಡ್ ತೀರು ಸಭೆಗೆ ಬರೋಡು ಅಂಚಾಪುಜಿ ಅಂಚಾಪುಜಿ ಆರೆಂಜ್ ಪಂಡೆ ಜಿನ್ನಲ್ಲ ಕಿತ್ತಾಳೆನೆ ತಾ ಆರೆಂಜ್ ಪಂಡೆ ಕಿತ್ತಾಳೆನೆ ಆರೆಂಜ್ ಪಂಡೆ ಕಿತ್ತಾಳೆನಿದೆ ಈ ರೀತಿ ಐಕಡಾದ ಬನ್ನಿ ಮುಸುಂಬಿ ಬನ್ನಿ ಅವ್ರು ರಾಂಗ್ ಮುಸುಂಬಿಗೆ ದಾದ ಗೊತ್ತು ಮುಸುಂಬಿ ಅಂದಿ ಬಚ್ಚದ ಮುಸುಂಬಿ ಬರ್ಪುಡು ಆ ಸೈಯರ್ ದಾದನಂಜ ಅವು ಮುಸುಂಬಿ ಇದೆ ಅವು ಚಿತ್ತು ಪುಳಿ ಒಂಜಿ. ಅಂದಿ ಅವೇ ಪನ್ಪಿನ ಆರೆಂಜ್ ಇಂದಿಂಕುಲು ಬೇರೆ ಇಂಗ್ಲಿಷ್ ಅರ್ಪುಜಿ ಪೊಕ್ಕಡೆ ಸೈಯಡ ಇದು ಕಲರ್ ಉಂಡೈಟ್ ಅತ್ತಿ ಬಿನ್ನೈಟೆ. ಐತೆ ಕಲರ್ ಉಂದುಲ ಆಕ್ಚುಲಿ ಕಿತ್ತಾಳೆನೆ ರಡ್ಡ ಟೈಪ್ ಬರ್ಪುಂಡು. ಅವುಲ ಗೊತ್ತಾಂಡಿ ಪನ್ನೆ ಕಿಂಜ ಕಿಂಜ ಟೈಪ್ ಅದು. ಹಾ, ಚಿತ್ತುಪುಳಿ ಉಂದು. ಉಂದುಲ ಆರೆಂಜ್. ಐಕೆ ದಾದಗೆ ಏನು ಹೊರ ಹೊಲ್ಬೋದು. ಅವು ಬೇರೆ ಗೊತ್ತಿಜ್ಜಿ, ಕಣ್ಣು ಕಟ್ಟಾಂಡಿದೆ. ಜೈ ಹಾ, ಜೈ ಹಾ. ನಿಕುಲ್ ಇಂಕ್ ಯಾನ್ ರಪಕ್ಕ ದಾಳಿಂಬೆ ದನ ಪಾಂಡಿಂಗ್ ಯಾನ್ ದಾಳಿಂಬೆ. ಕೊಡದಾಲಿಂಬೆ ಪೋಂಡು. ಆಕ್ಚುಲಿ ಗಾಯ್ಸ್, ಮಲ್ಲಿ ಫ್ರೂಟ್ಸ್ ಕೂಡ ಇದು ಮಗಲೇ. ಫ್ರೂಟ್ಸ್ ಒಂದು ಒಂದೇ ಗೊತ್ತುಜಿ ಮಗಳಿಗೆ ಆತ. ಟೇಸ್ಟ್ ಉಂಡತಾ ಮುಸುಂಬಿದ ಏಡ ಬೋಡಕ್ಕೆ. ಎಂಗಲ ಎಂಗಲ ಗಾಯ್ಸ್ ನಗಳಿಗೆ ಎಂಗ ಟೇಸ್ಟ್ ಮುಸುಂಬಿದ. ಆಂಡ ಅವು ಕಿತ್ತಾಳೆ ಪಿನ್ನೆ ಆಂಟಿ. ಅಂಡ ಅವು. ನಿಕುಲ್ ಪೂರ ಶಾಲೆ ತೂತಾರ ತನ್ನ ಫೋಟೋ ಆಯ್ತು ದಾದನ್ ತಿಂದೆ. ಆರೆಂಜ್. ಅಲ್ಲ, ಆರೆಂಜ್ ಆಗಲೇ. ಟೇಸ್ಟ್ ಉಂಟದ. ಗಾಯ್ಸ್, ಮೇರು ಆರೆಂಜ್ ಅನ್ನು ಮುಸುಂಬಿ ಮಲ್ತೊಂದಿಲ್ಲೇರು. ಒಂದು ಹೊಸಂತ ನನ್ನ ಕುಕ್ಕುಡು ಪೂರ ಪ್ರಿಂಟ್ ಮಲ್ಪೋಡು ನನ್ನ. ಎಂಗ್ಲೆ ಗೊತ್ತಾಂಡಿರ್ ಕಿತ್ತಾಳೆ ಓಪನ್ ಪರಂದ್ ಕಿಂಜ ಕಿಂಜ ಪೀ ಬರ್ಪುನತೆ. ಕಿಂಜ ಕಿಂಜ ಪೀ ಬರ್ಪುನತೆ. ಕಿಂಜ ಕಿಂಜ ಪೀಸ್ the, ಕಿಂಜ ಕಿಂಜ ಪೀಸ್ ಬಾ ಕೈತ ಚೂಲಿ ರಪ್ಪ ರಪ್ಪ ತೆಪ್ಪರ. ಶೀ ಮರ್ಲೇರು ಆಯ್ತು ಮಾರೆಂದು ಮೆಲ್ಲೆಗೆ ತಿಕ್ಕೋನು ಗಾಯ್ಸ್. ಮಸ್ತ್ ದಾದನ ಒಂಜಿ ಆರೆಂಜ್ ಮುಸುಂಬಿ ಪೂರ ಕನ್ಫ್ಯೂಷನ್ ಆವೊಂದುಂಡು ಎನ್ನ ಚಿಕ್ಕಮ್ಮಗ್. ಸೊ ಕ್ಲಿಯರ್ ಜೋಕ್ಲೆ ಗೊತ್ತುಂಡಿ ಆರೆಂಜ್ ಬಂಡು ಮುಸುಂಬಿ ಬಂಡು. ಕೊರ್ಲೆ. ಆಕ್ಚುಲಿ ಗಾಯ್ಸ್, ಒಂದು ದಾದೆ ಒಂದು ಮುಸುಂಬಿ ಆರೆಂಜ್, ಒಂದು ಆರೆಂಜ್. ಆರೆಂಜ್. ಹಾ ಬಾಬಾ, ಮುಸುಂಬಿ ಬಂಡರು. ಗೊತ್ತಿಲ್ಲ. ಎನ್ನ ಪಿನ್ನೆಂಟಿ ಕಲ್ಪ ಓಡಪ್ಲು ಓ ಫಾರ್ ಆರೆಂಜ್. ಆರೆಂಜ್ ಆರೆಂಜ್ ಪಲ್ಯ. ಆರೆಂಜ್ ಇತ್ತೆ ಅರೆಂಜ್ ಒಂದುಲ್ಲ ಅದ ಅನ್ಪುನು. ಟೇಸ್ಟ್ ಟೇಸ್ಟ್. ಅದೇ ಮುಳ್ಳು ಪೂರ ಉಂಡು. ಅತ್ತದೆ ಪಚ್ಚದ ಮುಸುಂಬಿ ಬರ್ಪುಂಡತ್ತ, ಅವು ಟೇಸ್ಟ್ ಬರ್ಪುಂಡು. ಒಂದೆಂಜಿನ? ಚಿಕ್ಕು ಬನಾನಾ. ಒಂದೆಂಚಿನ? ಚಿಕ್ಕು ಬನಾನಾ. ಬನಾನಾ ಒಂದು ಆಪಲ್, ಒಂದು ಚಿಕ್ಕು, ಒಂದು ದಾಳಿಂಬೆ, ಒಂದು ಆರೆಂಜ್. ಆಯ್ತಾ, ಟೇಸ್ಟ್ ಮಾತ್ರ. ನಲ್ಲ ಪುಡ್ದು ಕೊಡೊಂದು ಇಜ್ಜಿರ್ತೇವೆ. ಸೊ ಗೈಸ್, ಫೈನಲಿ ಆರ್ ದಾದನ ಆರ್ನನೇ ಸರಿ ಬಂದ ಒಪ್ಪೊಂದುಲ್ಲೆ. ನಿಕುಲ್ ಕಮೆಂಟೆಡ್ ಪಾಡ್ಲೆ ದಾದಂದು ತೂಕ ದಾದಂದು. ಸೊ ಗಾಯ್ಸ್, ಈ ವಿಡಿಯೋ ನಾನು ಇಡೇಗೆ ಎಂಡ್ ಮಂತೊಂದುಲ್ಲೆ. ಈ ವಿಡಿಯೋ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಸೊ ನೆಕ್ಸ್ಟ್ ದ ವ್ಲಾಗ್ ತಿಕ್ಕುವೆ. ಟಟಾ, ಬಾಯ್.